ಪಿಲಿವೇಷನ್ ಮಸ್ತ್ ಸಿನಿಮಾಡ್ ಕಂದೇರು ಆಂಡ ಪಿಲಿವೇಷನ್ ಸ್ಟಾರ್ಟಿಂಗ್ ಎಂಡ್ ಮುಟ್ಟ ಓಲ್ಲ ಕುಂದು ಕೊರತೆ ಬರಂದೆ ಬಾರಿ ವಿಜೃಂಭಣೆ ಬಾರಿ ಶೋ ಕೊಡುತ್ತಸ್ವ ಏನಂಚಿನ ಸಿನಿಮಾ ಮಾರ್ನೇಮಿ ಶುಕ್ರರ ದಾನಿ ಬುಲಿಪೆರವಲ್ಲಿ ತನ್ಪೇರ ಅಂಡ ಎಂಕ್ ಮಸ್ತಿನಿ ಬೇಜಾರನ್ ಬುಲ್ತೇನೆ ಸ್ಟೋರಿಲ ಇಷ್ಟ ಅಂಡೆಂಕ್ ಬಾರಿ ಶೋಕ್ ಅದು ಬೈದಿನ ಎಮೋಷನಲ್ ಅವಾರ್ಡ್ ಮದರ್ ಸೆಂಟಿಮೆಂಟ್ ಪೂರ ಬಾರಿ ಎಡ್ಡೆಡ್ ತೂಪದಿರೋಂಜಿ ನಮಕ್ ಹಾರ್ಟ್ ಟಚ್ ಫೀಲ್ ಆಪ್ ಮಸ್ತ್ ಸಿನಿಮಾದಲ್ಲಿರುವಂಥ ಮೇಕಿಂಗ್ ಮತ್ತು ಮ್ಯೂಸಿಕ್ ಸಿನಿಮಾವನ್ನು ನೋಡಿಸುತ್ತೆ ಆಡಿಯನ್ಸನ್ನು, ಹಾಗಾಗಿ ತುಂಬ ಕನೆಕ್ಟೆಡ್ ಆಯಿತು. ಬೊಂಬಾಟ್ ಸಿನಿಮಾ ದುಬ್ಬಿನಂಚಿನ ಮಾತಾತೊಳು ಪ್ರೇಕ್ಷಕರಿಗೆ ನಮಸ್ಕಾರ. ಯಾನ್ ಸೂರಜ್ ಮಂಗಳೂರು ಇನಿ ಯಾನು ಕುಡ್ಲದ ಸುಚಿತ್ರ ಥಿಯೇಟರ್ ಉಲ್ಲೆ. ಸೊ ಮಾರ್ನಮಿ ಈ ಒಂಜಿ ಟೈಟಲ್ ನಿಕುಲು ಕೇಂದುಪ್ಪರ್ ಆಲ್ರೆಡಿ ಸೌಂಡ ಒಂದುಪ್ಪು ನಂಚಿನ ಕನ್ನಡ ಸಿನಿಮಾ ತುಳುವೇರೆ ಕಲಾವಿದರ್ನ ಕುಲು ಜಾಸ್ತಿ ನಟನೆ ಮಂದಿ ನಂಚಿನ ಸಿನಿಮಾ ಇನಿ ಫೆಬ್ರವರಿ 20ನೇ ತಾರೀಕದ ಈ ಸಿನಿಮಾ ಬಿಡುಗಡೆ ಆವೊಂದುಂಡು. ಎತ್ತ ಫಸ್ಟ್ ಶೋತ ಕವರೇಜ್ ಮನ್ಪೆರೆ ನಮ್ಮ ಕುಡ್ಲದ ಪುಗಾರ್ತದ ಸಿಂಗಲ್ ಸ್ಕ್ರೀನ್ ನಂಚಿನ ಸುಚಿತ್ರ ಪ್ರಭಾತ್ ಚಿತ್ರಮಂದಿರಗೆ ಬೈದ. ಸೊ ನಿಕುಲ್ ಪನೊಂದು ಉಪ್ಪರು ಮಲ್ಟಿಪ್ಲೆಕ್ಸ್ಡ್ ಮಾತ್ರ ರಿವ್ಯೂ ದೆಪ್ಪರು, ಸಿಂಗಲ್ ಸ್ಕ್ರೀನ್ಗಳ ಹೋದು ಕಾಮನ್ ಆಡಿಯನ್ಸ್ನ ರಿವ್ಯೂ ದೆಪ್ಪುಲೇ ಬಂಡದು. ಸೊ ಒಂಜಿ ಎಲ್ಲೇ ಚೇಂಜಸ್ ಏಪಲ್ಲ ನಮ್ಮ ಮಲ್ಟಿಪ್ಲೆಕ್ಸ್ಡ್ ದೆಪ್ಪು ಇನ್ನು ಸಿಂಗಲ್ ಸ್ಕ್ರೀನ್ಗೆ ಬೈದ. ಫಸ್ಟ್ ಡೇ ಫಸ್ಟ್ ಶೋತ ಸಿಂಗಲ್ ಸ್ಕ್ರೀನ್ದ ಕಾಮನ್ ಆಡಿಯನ್ಸ್ನ ರಿವ್ಯೂ ಎಂಚೊಂಡು ಮಾರ್ನಮಿ ಪಿಕ್ಚರ್ ಎಡ್ಡೆ ಇಜ್ಜೆ ಅಕನ ಬಾಯರ ಕೇನೊಂದು ಬರ್ಕ ಬಲೆ. ಒಳ್ಳೆ ಮೂವಿ ಸರ್, ಒಳ್ಳೆ ಮೂವಿ, ಮಾತಾಡಲಿಕ್ಕಿಲ್ಲ. ಸ್ಟಾರ್ಟಿಂದ ಎಂಡ್ ತನಕ ಒಳ್ಳೆ ಮೂವಿ. ಏನಿತ್ತು ಸ್ಪೆಷಲ್? ಆ್ಯಕ್ಟಿಂಗು, ಹೀರೋನ ಆ್ಯಕ್ಟಿಂಗ್ ಒಂದು, ಮತ್ತು ಕೆಲವೊಂದು ತಿಳ್ಕೊಳ್ಳುವಂಥ ಅಂಶಗಳು, ತನ್ನ ಹೆಂಡತಿ ಮೇಲೆ ಡೌಟ್ ಬರಬಾರ್ದು, ಈ ಥರ ಒಂದು ಕೆಲವು ತಿಳ್ಕೊಳ್ಳೋ ಅಂಶಗಳು ಇದೆ. ಚೆನ್ನಾಗಿದೆ ಮೂವಿ, ಎಮೋಷನಲ್ ಆಗಿದೆ. ಚಿನ್ನು 2.5 ಗಂಟೆ ಟೈಮ್ ಹೋಗಿದ್ದು ಗೊತ್ತಾಗಲ್ಲ. ಒಳ್ಳೆ ಮೂವಿ, ಭಾರಿ ಖುಷಿ ಅಂಡ್ರಿ, ಶೋ ಕಾಣ್ರಿ. ಯಾನು ಈತನಟ ತುಳು ಬಿಚ್ಚದ ಮಿತ್ತು ಹೆಂಗೆ ಒಂಚೂರು ಡಿಸ್ಲೈಕ್ ಹೊಂದಿತ್ತಂಡ್ರಿ. ಆಂಡ ಈ ಪಿಶದು ವೆರಿ ಕಲೆಕ್ಟ್ ಅಂడి. ಕನ್ನಡ ಅಂಡ ಕನ್ನಡ ಅಂಡ ತುಳು ಸ್ಟಾರ್ಸ್ ಅತಿ ಅಂಚ ಆಂಡ ಭಾರಿ ಖುಷಿ ಅಂಡಿ. ರೀತಿ ಮಾತ್ರ ಭಾರಿ ಖುಷಿ ಅಂడి. ಶೋ ಕಾಣ್ ಚೆನ್ನಾಗಿದೆ ಸರ್, ಒಳ್ಳೆ ಮೂವಿ, ಎಲ್ಲ ಫ್ಯಾಮಿಲಿ ಎಲ್ಲ ಕೂತ್ಕೊಂಡು ನೋಡೋಂಥ ಮೂವಿ ಚೆನ್ನಾಗಿದೆ. ವಿಶೇಷ ಅಂದರೆ ಒಳ್ಳೆ ಸ್ಟೋರಿ ಬರೆದಿದ್ದಾರೆ, ಸ್ಟೋರಿ ಎಲ್ಲ ಚೆನ್ನಾಗಿದೆ, ಆ್ಯಕ್ಟಿಂಗ್ ಎಲ್ಲ ಚೆನ್ನಾಗಿದೆ. ಮೂವಿ ತುಂಬ ಚೆನ್ನಾಗಿತ್ತು, ಎಲ್ಲರೂ ಫ್ಯಾಮಿಲಿ ಸಮೇತ ಬಂದು ನೋಡಬೇಕು, ಖುಷಿ ಆಯಿತು. ಸ್ಪೆಷಲ್ ಅಂದರೆ ನಮ್ಮ ಊರಿದ್ದು ಕಲ್ಚರ್ ಒಂದು ತೋರಿಸಿದ್ರು, ಫಿಲಿವೇಷ ಮತ್ತು ಹರಕೆ ಕಟ್ಟಿದರೆ ಒಂದು ದೇವರನ್ನು ನಂಬಿದರೆ ಒಂದು ಒಳ್ಳೇದಾಗ್ತದೆ ಅಂತ ಚೆನ್ನಾಗಿತ್ತು. ಬರಬೇಕೆಲ್ಲರು. ಮಸ್ತ್ ಶೋಕ್ ಆತನ ಮೂವಿ, ಫಸ್ಟ್ ಟೈಮ್ ಡೈರೆಕ್ಷನರ್ನ ಬಾರಿ ಶೋಕ್ ಅದು ಬೈದಿನ ಎಮೋಷನಲ್ ಅವಾರ್ಡ್ ಮದರ್ ಸೆಂಟಿಮೆಂಟ್ ಪೂರ ಬಾರಿ ಎಡ್ಡೆಡ್ ತೂಪದಿರೋಂಜಿ ನಮಕ್ ಹಾರ್ಟ್ ಟಚ್ ಫೀಲ್ ಆಪ್ ಮಸ್ತ್ ಬಾರಿ ಎಡ್ಡೆ ಆತನ ಮಸ್ತ್. ಆಲ್ ದ ಬೆಸ್ಟ್ ಆರಿಗೆ ನೆಕ್ಸ್ಟ್ ಫ್ಯೂಚರ್ಗೆ. ವಿಶೇಷ ನಮ್ಮ ಮಾರ್ನೇಮಿದ ಒಂಜಿ ಕಾನ್ಸೆಪ್ಟ್ ಪತ್ತೊಂದು ಮಂತೊಂದುಲ್ಲೇರು ನಮ್ಮ ಕುಡ್ಲದಕ್ಲಿ ಮಸ್ತ್ ಒಂಜಿ ಖುಷಿ. ಮಾರ್ನೇಮಿ ಪನ್ನ ನಮಕೊಂಜಿ ಪುದರ್ ನಮ್ಮ ಕೇನ್ನಗ ನಮಕ್ ಒಂಥರ ಖುಷಿ ಉಂಡು. ಮಲ್ಲೇಚಿ ಐತ ಪಿಲಿತ ಒಂಜಿ ಕಾನ್ಸೆಪ್ಟ್ ಪತ್ತೊಂದು ಮಂದಿರು ನಮ್ಮ ಫಸ್ಟ್ ಟೈಮ್ ನಮ್ಮ ಕನ್ನಡ ಒಂಜಿ ಪತ್ತಂಬರನೆ ಗರುಡಗಮನ ಆಯ್ಬೇಕ ನೆಕ್ಸ್ಟ್ ಒಂದೇ ಬರೋದುಂಡು. ಜನಕ್ಲ ರೆಸ್ಪಾನ್ಸಿಬಿಲಿಟಿ ತೂಗೋಡ ನೆಂಚ ಬರೋದುಂಡು. ತುಂಬ ಚೆನ್ನಾಗಿತ್ತು, ಒಂದು ಒಳ್ಳೆಯ ಅನುಭವ ಆಯಿತು. ಮೇಯ್ನಾಗಿ ಸಿನಿಮಾದಲ್ಲಿರುವಂಥ ಮೇಕಿಂಗ್ ಮತ್ತು ಮ್ಯೂಸಿಕ್ ಸಿನಿಮಾವನ್ನು ನೋಡಿಸುತ್ತೆ ಆಡಿಯನ್ಸನ್ನು, ಹಾಗಾಗಿ ತುಂಬ ಕನೆಕ್ಟೆಡ್ ಆಯಿತು. ಆ್ಯಂಡ್ ನಮ್ಮ ಮಂಗಳೂರು ಭಾಗದ, ಕರಾವಳಿ ಭಾಗದ ಹುಲಿ ಕುಣಿತವನ್ನು ಬೇಸಾಗಿಟ್ಕೊಂಡು ಮಾರಿಯಮ್ಮನ ಕೃಪೆಯನ್ನು ಇಟ್ಕೊಂಡು ಮಾಡಿದ್ದಾರೆ ಈ ಸಿನಿಮಾವನ್ನು. ಒಂದು ಸ್ವಲ್ಪ ಕಲರ್ಫುಲ್, ಅಂದರೆ ನನಗೆ ಈ ವಾರ್ಮ್ ಟೋನೆಲ್ಲ ತುಂಬ ಇಷ್ಟ. ಸೊ ಹಾಗಾಗಿ ನನಗೆ ಕನೆಕ್ಟ್ ಆಯಿತು. ಆ್ಯಂಡ್ ಸೆಕೆಂಡ್ ಹಾಫ್ ನನಗೆ ಇಂಟ್ರೆಸ್ಟಿಂಗ್ ಅನಿಸ್ತು. ಆ್ಯಂಡ್ ಮೇಯ್ನಾಗಿ ಅಲ್ಲಲ್ಲಿ ಮೆಟಾಫರ್ಗಳನ್ನು ಯೂಸ್ ಮಾಡಿದ್ದಾರೆ. ಕೆಲವೊಂದು ಸಲ ಡೈರೆಕ್ಟ್ ಹೇಳಿದೆ, ಅದನ್ನು ಮೆಟಾಫರ್ ಮೂಲಕ ನಮಗೆ ತಿಳಿಸ್ಕೊಟ್ಟಿದ್ದಾರೆ. ಅದೆಲ್ಲ ಅರ್ಥ ಆಯಿತು ಆಡಿಯನ್ಸ್ ಆಗಿ ಕೂತಿದ್ದಾಗ. ಟೋಟಲಿ ಎಲ್ಲ ಪಾತ್ರಗಳ ಅಭಿನಯ, ಸೊ ಅವರು ಕೊಟ್ಟಂತಹ ಏನು ಹೇಳ್ತೀವಿ ಪ್ರೆಸೆಂಟೇಷನ್, ಆಡಿಯನ್ಸಿಗೆ ಕೊಟ್ಟಂಥ ಪ್ರೆಸೆಂಟೇಷನ್ ತುಂಬ ಅಚ್ಚುಕಟ್ಟಾಗಿತ್ತು ಅಂತ ಅನಿಸುತ್ತೆ. ಒಂದು ನೀಟ್ ಮೂವಿ. ಥ್ಯಾಂಕ್ ಯು. ಇತ್ತನ ಬೊಕ್ಕ ಎಮೋಷ್ನಲ್ ಪೂರ ಇತ್ತನ ಎಂಕ್ ಪನ್ನ ಹೊರಕ್ಕೆ ತೂನಾಗ ಬುಲಿಪೆರ್ಲ ಬರೋಂದಿತ್ತನ ಪನ್ನ ಒಂಚಿ ಆಕ್ಲ ಆಯ್ನ ಡ್ರೀಮ್ ದ ಬಗ್ಗೆ. ಸೊ ಮಸ್ತ್ ಎಡ್ಡೆ ಇತ್ತನ ಸ್ಪೆಷಲ್ ದಾದ ಪನ್ನ ಆಯ್ನ ಒಂಜಿ ಡ್ರೀಮ್ ಉಪ್ಪುನ್ ಪಾಪ ಆಯ್ ಮಾತೆಟ್ಲ ಹಣ್ಣಕ್ಕಾದುಪ್ಪೆ. ಸೊ ಅವೇ ಒಂಜಿ ಪೇಜ ಯಾ ಏರುಗ್ಲ ತೂವೊಲಿ ಸೂಪರ್ ಸರ್. ಕೇಂದ್ರಜಿ ದಯಂಡ ಬ್ಯಾಡ ಒಂಜಿ ವರ್ಡ್ ಬರ್ಪಿಚಿ ಪಂಡ ಅಂಚೊಂಡು ದಾದ ಪನೋಡ ನಿಂಗೆ ಗೊತ್ತಾವಂದಿಜಿ ದಯ ಪಂಡಾಗ ಸ್ಟಾರ್ಟಿಂಗ್ ಇರ್ದು ಎಂಡ್ ಮಾಡಿ ತೂದಾಗ 1 ಮಿನಿಟ್ ನಮಗೆ ಬುಲಿಪೆರ್ಲ ಆಪುಂಡು 1 ಮಿನಿಟ್ ಸೆಂಟಿಮೆಂಟ್ ಪಂಡ ಫ್ಯಾಮಿಲಿ ಸ್ಟೋರಿ ಅಂಚೊಂಡು ಬೊಕ ಮಾರ್ನಮಿ ಪಂಡ ನಮ್ಮ ತುಳುನಾಡದ ಪೆರ್ಮೆ ದಿವಸ ಐಟ್ ದಾದ ಪಂಡಾಗ ಪರಕೆ ಪಣ್ಣತೆ ಪರಕೆ ಅವು ಒಂಜಿ ಕಟ್ಟು ದಯಪಂಡ ದುಮ್ಮೊಂಚಿ ಕಟ್ಟು ನಡತ ನಿಂತಿನ ಇತ್ತೆಲ್ಲ ನಡತೊಂದುಂಡು ಅವು ಇಟ್ಟು ಎತ್ತು ಕಾಣಿಕೆ ದಿಕ್ಕು ಪೇರ್ಲ ಗೊತ್ತುಂಡು. ಬೊಕ್ಕ ಒಂಚವೇ ಸೆಂಟಿಮೆಂಟ್ ಅಂತ ಮಸ್ತ್ ಉಂಟು. ಆ್ಯಂಡ್ ಆ್ಯಕ್ಷನ್ ಕೇಂದ್ರಿ ಸರ್ ಮಲ್ಟಿಪ್ಲೇಟ್ ಸರ್ ಸೂಪರ್. 5 ವರ್ಷ ದಾಲ ಪಂಡ್ರೇಜ್ ಕೇಂದ್ರಜ್ ನಾನು ಕೈ ದರ್ಪೆ ಲಾಭಜಿ ಅಂಚ ಆತನು ಆ ದರ್ಪೊಲಿ 5 ಕೈ ದರ್ತನ ಲಾಭಜಿ ನಿತನದೆ. ಬಟ್ ಸೆಂಟಿಮೆಂಟ್ ಮಸ್ತ್ ಉಂಡು ತೂಗೊಳ್ಳಿ ಸರ್. ಪಿಕ್ಚರ್ ಅಂತೂ ಸೂಪರ್,
ಶುಕ್ರವಾರ ದಾನಿ ಬುಲಿಪೆರವಲ್ಲಿ ಪನ್ಪೇರ ಅಂಡ ಎಂಕ್ ಮಸ್ತಿನಿ ಬೇಜಾರನ್ನು ಬುಲ್ತೇನೆ ಸ್ಟೋರಿಲ ಇಷ್ಟ ಅಂಡ್ ಎಂಕ್ ಮಾರ್ನೆಮಿ ಪಂಡ ನಮ್ಮೈತೆ ದುಂಬುಲು ಅಂಚೆನೆ ಪರಕೆ ಬಂದಿತ್ತ ಏಸಪಾಡು ಅಂದ ಅವು ಸೇಮ್ ಅಂಚೆನೆ ಇತ್ತು ಇಷ್ಟ ಅಂಡ್ ఒక ಚೇತನ ಆ್ಯಕ್ಟಿಂಗ್ ಅಂತೂ ಸೂಪರ್ ಮಸ್ತ್ ಬಣ್ಣ ಮಸ್ತ್ ಇಷ್ಟ ಮಾತೆರೆಗಳ ಶೇರ್ ಮನ್ಪೆ ನಾನಾತು ಎಡ್ಡೆ ಆವಡ್ ಪಂದೆ ಅನ್ಕೇನೆ ಆತಿ ಪರ್ಶೋಕ ಎಮೋಷನ್ ಸ್ಪೆಷಲ್ ಪಂಡ ಒಂಜಿ ಇಮೋಷನಲ್ ಟ್ರೀಟ್ ಒಂಜಿ ಅವು ಸ್ಟಾರ್ಟಿಂಗ್ ಒಂಜಿ ನರಮನಿ ಒಂಜಿ ಮದ್ಮೆ ಆಗ್ಬೇಕ ಪೂರ ಎಂಚ ಲೈಫ್ ಮಗ ಒಂಜಿ ಗ್ಯಾಂಗ್ ಗಲಾಟೆದ ಪೂರ ಒಂಜಿ ಮಿಕ್ಸರ್ ಒಂಜಿ ಎಡ್ಡೆ ಬಾರಿ ಶೋಕ ಮಾರ್ನಮಿ ಟೈಟಲ್ ಇಲ್ಲ ಸಿನಿಮಾಗ್ಲ ಎಡ್ಡೆ ಹೋಲಿಕೊಂಡು ಪಂಡ ಅವು ಇಡೀ ಫಿಲ್ಮೇ ಮಾರ್ನಮಿ ಬೇಸ್ಡ್ ಉಂಟು ಅಂಚ ಎಡ್ಡೆ ಪರಕೆದ ಬಗ್ಗೆ ಪಿಲಿವೇಶದ ಬಗ್ಗೆ ಶೋಕ ತುಳುನಾಡದ ಕಲ್ಚರ್ ತೋಜಿಪದಿನ ಎಡ್ಡೆ ತೋಚ್ಪದ ಯಾನ್ ಲ್ಯಾಕ್ ಬಂದೆ ಫಿಲ್ಮ್ ಕ್ಲೈಮ್ಯಾಕ್ಸ್ ಯಾನ್ ಜೂನಿಯರ್ ಅಷ್ಟು ಪೋತ್ತೆ ಅಂಚ ಓಕೆ ಥ್ಯಾಂಕ್ ಯು ಮಾರ್ನಮಿ ಬಾರಿ ಖುಷಿ ಆಂಡ್ ಇಂಜ ಎಕ್ಸ್ಪೆಕ್ಟ್ ಮಂತ್ ಬತ್ತಿತ್ತ ಮಸ್ತ್ ದಿನೋಡ್ ಕಾತದ ಕುಲ್ದಿತ್ತ ಚೂರು ತುಂಬೋಣ ಮುರಾನಿ ಸೊ ಮೂವಿದ ಬಗ್ಗೆ ಪನೋಡೊಂದು ಇಂಕ್ ಮಸ್ತ್ ಖುಷಿ ಆಯ್ನಿ ರಿತ್ವಿಕರ್ನ ಆ್ಯಕ್ಟಿಂಗ್ ದಯಪನಾಗ ಅರೆ ಕುಡ್ಲದ ರತ್ತ ಆ್ಯಕ್ಚುಲಿ ಬಟ್ ಆಂಡಲ ಓಲ್ ಗೊತ್ತವಂದಿಲ್ಲ ಕೆಡ್ಡ ಆ್ಯಕ್ಟ್ ಮಲ್ದಿರು ಚೈತ್ರ ಮೇಡಮ್ ಅದುಪ್ಪಾಡು ಅಂಚನೆ ಜ್ಯೋತಿ ಶೆಟ್ರು ಸ್ವರಾ ಶೆಟ್ರು ಅಂಚನೆ ಚೇತನ್ ಜೇಪಿಲಾರು ಬೊಕ್ಕ ಎಲ್ಲ ಹುಡುಗನ ಕ್ಯಾರೆಕ್ಟರ್ ಮಂದಿರ ನಾನು ಭಾರಿ ಶೋಕು ಪ್ಲೇ ಮಂದಿರು ಟೋಟಲ್ ತೂವೊಂದು ಅಂಡ ಭಾರಿ ಶೋಕದ ಸಿನಿಮಾ ಸ್ಟಾರ್ಟಿಂಗ್ ಹಿಡಿದು ಎಂಡ್ ಮುಟ್ಟ ಭಾರಿ ಇಷ್ಟ ಅಂಡ್ ಬೊಕ್ಕೊಂಜಿ ನನಗೆ ಹಿಂಗೆ ಕತೆ ಮಸ್ತ್ ಇಷ್ಟ ಅಂಡ್ ಸ್ಟೋರಿ ಪ್ಲೇ ಸ್ಕ್ರೀನ್ ಪ್ಲೇ ಸ್ಟೋರಿ ಭಾರಿ ಖುಷಿ ಅಂಡ್ ಸುದಿಯಾರು ಏನು ಮಂದಿನ ಭಾರಿ ಖುಷಿ ಅಂಡ್ ದಪ್ಪನಾರೆ ದುಂಬು ತೂತೆ ಅನ್ ಯಾತ ಎಡ್ಡೆ ಸ್ಟೋರಿ ಮಲ್ದಿತ್ತಿನಾರೆ ಎಡ್ಡೆ ಹುಡುಗೆ ಎಡ್ಡೆ ಟ್ಯಾಲೆಂಟ್ ಇತ್ತಿನ ಹುಡುಗೆ ಸೊ ಆ ಸ್ಟೋರಿ ಸ್ಕ್ರೀನ್ ಪ್ಲೇ ಮಸ್ತ್ ಖುಷಿ ಆ್ಯಂಡ್ ಆ್ಯಂಡ್ ಕಂದಿನ ರೀತಿ ಅದು ಪಡ್ ಭಾರಿ ಖುಷಿ ಆ್ಯಂಡ್ ಮೂವಿ ಸ್ಟಾರ್ಟಿಂಗ್ ಎಂಡ್ ಮುಟ್ಟ ಭಾರಿ ಶೋಕು ಕೊಂಡ್ಪೇರು ಅದೊಟ್ಟಿಗೂ ನಮ್ಮ ಪಿಲಿವೇಷನ್ ಮಸ್ತ್ ಸಿನಿಮಾಡ್ ಕಂದೇರು ಆಂಡ ಪಿಲಿವೇಷನ್ ಸ್ಟಾರ್ಟಿಂಗ್ ಎಂಡ್ ಮುಟ್ಟ ಓಲ್ಲ ಕುಂದು ಕೊರತೆ ಬರಂದೆ ಭಾರಿ ವಿಜೃಂಭಣೆ ಭಾರಿ ಶೋಕುಡು ತೋಸುವ ನಂಚಿನ ಸಿನಿಮಾ ಮಾರ್ನೆಮಿಂದ ಪುದರ್ದಾದೊಂಡು ಅಂಚನೆ ಭಾರಿ ಗ್ರ್ಯಾಂಡ್ ಆದುಂಡು ಸಿನಿಮಾ ಮಾತಿರ್ಲ ಬದ ಸಿನಿಮಾ ತೂಡು ಭಾರಿ ಖುಷಿ ಅಣ್ಣ ತೂದು ಎಂಗ್ಳು ಮಸ್ತ್ ಬತ್ತಿತ್ತ ಎಂಗ್ಳದಾದ ಎಕ್ಸ್ಪೆಕ್ಟೇಷನ್ ದೀತ ನಾವು ಮಸ್ತ್ ರೀಚ್ ಆತನು ಅಂಚ ಮೂವಿ ತಂಡಕ್ಕೆ ಭಾರಿ ಎಡ್ಡೆ ಅವಾರ್ಡ್ ದಪ್ಪನ ಎಡ್ಡೆ ಸಿನಿಮಾ ಕೊಡ್ತೀರಿ ಸಿನಿಮಾ ಸೋಪರವಲ್ಲಿ ನಾವು ಮಾತಿರ್ಲ ಬದ ಸಿನಿಮಾ ತೂಡು ಖುಷಿ ಅಣ್ಣ ತೂದು ಮಸ್ತ್ ಥ್ಯಾಂಕ್ಸ್ ಎಸ್ ತುಯ್ಯರತ್ತೆ ಒಂದು ಮಾರ್ನಮಿ ಫೆಬ್ರವರಿ 20 ಇನಿ ಬಿಡುಗಡೆ ನಂಚಿನ ಮಾರ್ನಮಿ ಸಿನಿಮಾದ ಕುಡ್ಲದ ಸುಚಿತ್ರ ಥಿಯೇಟರ್ ಸಿಂಗಲ್ ಸ್ಕ್ರೀನ್ದ ಫಸ್ಟ್ ಡೇ ಫಸ್ಟ್ ಶೋದ ರಿವ್ಯೂ ತುಯಿನಂಚಿನ ವೀಕ್ಷಕರು ದಾದ ಬಂಡೇರಿ ಇಷ್ಟ ಅಂಡ ಇಜ್ಜ ಈ ರಿವ್ಯೂ ನಿಕಲ್ ತುಯ್ಯರು ಒಂದು ಇನ್ನಿತ ವೀಡಿಯೋ ಅದಿತ್ತನ ವೀಡಿಯೋ ಇಷ್ಟ ಆದಿನ ವೀಡಿಯೋ ಲೈಕ್ ಮನ್ಪುಲೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮನ್ಪುಲೆ ಮಾರ್ನಮಿ ಸಿನಿಮಾ ಕರ್ನಾಟಕದಾದ್ಯಂತ ಬಿಡುಗಡೆ ಆಯ್ತು ನಮ್ಮ ತುಳುನಾಡದ ಕಥಾಹಂದರ ಉಪನಂಚಿನ ಸಿನಿಮಾ ನಿಖಿನ ಕೈತಾಲ್ದ ಥಿಯೇಟರ್ ಪೋದು ಸಿನಿಮಾ ತೂಲೆ ಸಪೋರ್ಟ್ ಮನ್ಪುಲೆ ನಮಸ್ಕಾರ.